ಮಾತೆರೆಗ್ಲ ಎಡ್ಡೆಪ್ಪು ಎನ್ನ ಬುಧರು ಪ್ರಥಮ ಸಾಲ್ಯನ್ ಪಂಚದ್ರಾವಿಡ ಭಾಷೆಗಳು ಒಂಜಾಯಿನ ತುಳು ಭಾಷೆಗೆ ರಾಜಮಾನಾದಿಗೆ ತಿಕ್ಕಂದೆ ಉಪ್ಪರೆ ಕಾರಣದಾದ ಪಂಪಿನ ವಿಷಯದ ಮಿತ್ತು ರಡ್ಡು ಪಾತೆರ ಬೈಕೋ ಬಂದುಲೆ ಭಾಷೆ ಬೊಕ ಜನ ಸಮುದಾಯದ ಸ್ವತ್ತಾಂಡಲ ಅವು ರಾಜಮಾನಾದಿಗೆ ಉಪ್ಪಂದೆಲ ಎಂಚ ಬದುಕುಂಡು ಪಂಪಿನ ಪಾತೆರಗ್ ಬಹುಶಃ ತುಳು ಒಂಜಿ ಎಡ್ಡೆ ಉದಾಹರಣೆ ದಾದೆಕಂದ ಪಂಡ ಕನ್ನಡ ನಮ್ಮ ರಾಜ್ಯ ಭಾಷೆ ಪಂಪಿನ ಗೌರವನು ಪತೊಂದು ನಮ್ಮ ತುಳುವೇರು ಐತ ಬೆರಿಟೇ ಕಾರ್ಯಲೆನ ಮಲ್ತಿನ ತಂದೆ ನಮ್ಮ ಅಪ್ಪೆ ಭಾಷೆನ ಇಲ್ಲಡೆ ದೀದು ಸಾಂಖ್ಯ ಪಂಚದ್ರಾವಿಡ ಭಾಷೆಲೆಡ್ ಸ್ವತಂತ್ರವಾಯಿನ ಒಂಜಿನೇ ಭಾಷೆ ಪಂಡ ಅವು ನಮ್ಮ ಅಪ್ಪೆ ಭಾಷೆ ತುಳು ಒಂದು ಪಂದ್ರೆ ಎಂಕ್ ಒಂಜಿ ಕಡೆ ಮಸ್ತ್ ಹೆಮ್ಮೆ ಅವನುಂಡು ಆಂಡಲ 1980 ಇಸುವಿರ್ದು ಇನಿ ಮುಟ್ಟಲ ತುಳುಕು ರಾಜಮಾನಾದಿಗೆ ತಿಕ್ಕಜಿ ಪಂಪಿನ ಪಾತೆರಾಗ ಮಸ್ತ್ ಬೇಜಾರಾಪುಂಡು ತುಳುಕು ರಾಜಮಾನಾದಿಗೆ ತಿಕ್ಕಂದೆ ಉಪ್ಪರೆ ಒಂಜಾತ ಕಾರಣ ಉಂಡು ಸುರುತ ಕಾರಣದಾದನೊಂದು ಪಂಡ ಈ ಮಾತಾ ಕಾರಣನ ಪುರ ತೆರೆಯಂದೆ ಉಪ್ಪುನೇ ಸುರುತ ಕಾರಣ ಅಂಚನೆ ಬಂದಲೆ ತುಳುತ ದುರಂತ ಉಪ್ಪುನೇ ನೆಟೆ ಒಂಜಿ ಕಡೆಟ್ ನಮ್ಮ ತುಳುವೆರೆಗೆ ನಮ್ಮ ಭಾಷೆನ ಮಿತ್ತಿತ್ತಿನ ಇತಿಹಾಸ ಗೊತ್ತುಜ್ಜಿ ಕುಡಂಜಿ ಕಡೆಟ್ ತುಳು ಭಾಷೆನ ತನ್ನ ಉಡಳ್ಳಿದೀದು ಸಾಂಕಿನಂಚಿನ ಕೆಲವು ಕನ್ನಡಿಗರಿಗೆ ತುಳುತ ಬಗ್ಗೆ ಮಾಹಿತಿ ಇಜ್ಜಿ 200 ವರ್ಷದ ಪಿರ ತುಳುಲಿಪಿಟೇ ಬರೆತಿನಂಚಿನ ಮಹಾಕಾವ್ಯ ಇತ್ತಂಡಲ 12ನೇ ಶತಮಾನದ 17ನೇ ಶತಮಾನ ಮುಟ್ಟ ತುಳುಲಿಪಿಟೇ ತಿಗದಿನಂಚಿನ ಗ್ರಂಥದ ಇತ್ತಂಡಲ ನಮ್ಮ ಅವೇನು ಪ್ರಚಾರ ಮಲ್ದಿಜ ಐತ ಪರಿಣಾಮವಾದ ಇನಿ ಮಸ್ತ್ ಜನ ತುಳುವೆರೆಗ್ ತುಳುಕುಲ ಲಿಪಿ ಉಂಡ ಪಂಪಿನ ಪಾತೆರ ಅಗ್ಲನ ಮೋನೆಡು ಮೂಡೋನುಂಡು ಅಂಚನೆ ಬಂದಲೆ ನಮ್ಮ ಕಾಲಿ ಕಜ್ಜಲೆಡು ಪೋದು ರಡ್ ಪಾತೆರದು ತಿರ್ತು ಜತ್ತದು ರಾಜಕೀಯದ ಕಲ್ನ ಪಿರಾಡು ಪೋಂಡ ಆವಂದು ನಮ್ಮ ತುಳು ಭಾಷೆದ ಬೊಲಿಚಿಲಿಗೋಸ್ಕರ ಒಂಜಾತ್ ಕಾರ್ಯಲೇನು ಮಲ್ತದು ಐಕಾಯಿನ ಬೆರಿಸಾಯ ಕೊಂಡ ಒಂಜತ್ತು ಒಂಜಿ ದಿನ ನಮ್ಮ ಅಪ್ಪೆ ಭಾಷೆ ತುಳುಗು ರಾಜಮಾನಾದಿಗೆ ತಿಕ್ಕುಂಡು ಪಂಪಿನ ಪಾತೆರ ಪನೊಂದು ಎನ್ನ ರಡ್ಡು ಪಾತೆರ ಮುಗಿಪಾವೆ ಬಂದಲೆ ಜೈ ತುಳುನಾಡು ಸೊಲ್ಲೆ.